ಹಲೋ ಫ್ರೆಂಡ್ಸ್, ಎಂಚಲ್ಲರು ಮಾತೆಲ್ಲ ಯಾನೊಂಜಿ ಕಾಂಡೆದ ಲೈವ್ ಮಂತದಿತ್ತೆ ಅನ್ನನ ಕಡೆ ಪೋಂದುಲ್ಲೆ. ಸೊ ದುಬೈಡ್ ಸಾದಿ ನಡೆದೊಂದು ಪೋಂದುಲ್ಲೆ ಅಲ್ಪ ನಮ್ಮ ಒಂದೆಕ್ ಓಡೋಡು ಪುರ ಪೋಯರಂಡು ಅಂಚನಿಕ್ಲೆ ಓಡ ಪುರ ತೊಜ್ಪಾಗ ಪಾಂಡಿದೆ. ದುಬೈಡ್ ಇತ್ತೆ ಮಧ್ಯಾಹ್ನದ ದೊಂಬು ನಡ್ತಂದುಂಡು ಕಂಡಬಟೆ ಮುಳ್ಪೊಂಚೂರು ನೀರೆಲ್ಲುಂಡು. ನಾನೊಂದು ಹೊಸ ಕೊಡೆಲ್ಲ ತೆತ್ತೊಂಡೈತೆ. ಸೊ ಜನ ತಿಜ್ಜಿಯರು ರೋಡ್ ಪುರ ಅಂಗಡಿ ಪುರ ಓಪನ್ ಉಂಡು. ಸ್ವಲ್ಪ ಪುರ ಸೈಕಲಿಂಗ್ ಪುರ ಟ್ರ್ಯಾಕ್ ಮಲ್ತಿರ್ತಾರೆ ವರ್ಷೋಕೊಂಡು. ಇದರಲ್ಲಿ ವೀಡಿಯೋನು ಕಡೆ ಮಟ್ಟ ತೂದು ಸಪೋರ್ಟ್ ಮಾಡ್ಕೊಳ್ಳಿ. ಬೊಕ್ಕ ಈ ವಿಡಿಯೋ ನಿಕ್ಲೇಗಿತ್ತೆ ಸುದೇ ಬೊಕ್ಕ ಓಡ ಪುರ ಎಂಚ ಉಂಡು ದುಬೈಡ್ ಎಂಚ ಓಡ ಕಡಪು ಅಂದೇನು ಪುರ ತಚ್ಪವೆ ಅನ್ನು ಸ್ವಲ್ಪ ಬರ್ದು ಬೇಡ ಇಂಕ ಒಂಚೂರು ಗಡ್ಡ ಸೆಟ್ಟಿಂಗ್ ಮಲ್ಪರೆ ಪೋಯರುಂಡು ಊರ್ದಕ್ಕಲ್ಲ ಸಲೂನ್ ಉಂಡು. ಸೊ ತೊಂದು ಪ್ಲೇ ವಿಡಿಯೋನು ಕಡೆ ಮಟ್ಟ ತೂದು ಸಪೋರ್ಟ್ ಮಾಡ್ಪ್ಲೆ. ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಕೊಡೆ ಇಜ್ಜಂದೆ ನಡತೊಂದು ಪೋಯರ್ನೆ ಆಪುಜಿ ಆತು ದೊಮ್ಮುಂಡು ಕಂಡಬಟ್ಟೆ ದೊಮ್ಮುಂಡು. ಜನ ಪೂರ ಕಮ್ಮಿ ಇಲ್ಲರು ಪೂರ ಕೊಡೆ ಪತ್ತೊಂದೆ ತಿರುಗುವೇರು ಅಂಗಡಿ ಪೂರ. ಸೊ ಇಂಕ ಬಸ್ ಇಟ್ಲ ಪೋತಿಲ್ಲ ಅಲ್ಲ ಬಸ್ ಇಟ್ಲ ಜತ್ತದ ಅಲ್ಪ ಮಸ್ತ್ ನಡಪೆರಂಡು 5 ದಿಂಚೆನೆ ಓಡ ಕಡತೊಂದು ಪಂಡ ಒಂಜಿ ಕಂಟೆಂಟ್ ಲಾಪುಂಡು ಪಂಡದು ಬತ್ತೀನಿ. ದೂರುಡು ಹಂಚಿದ ಮೆಟ್ಟು ಸುದ್ದೆ ಅವು ಅಲ್ಪ ಕನ್ಸ್ಟ್ರಕ್ಷನ್ ಪೂರ ಆವೊಂದುಂಡು. ಅವಳು ಅಲ್ಪ ಎಂಟ್ರಿ ಉಂಡು ಇತ್ತು ಎಂಕ್ಲು ಅಡೆ ಪೋಡಂಡ ಮುಲ್ಪ ಒಂಜಿ ಭಾರಿ ಗಾಳಿ ಉಂಡು. ಅಡೆ ಪೋಡಂಡ ಒಂಜಿ ಉಂಟು ಟನಲ್ ಉಂಟು ಅಂಡರ್ ಪಾಸ್. ಸೊ ಅಂಡರ್ ಪಾಸ್ ಕಡತದು ಪೋಪಿನಿ ಇಂಚ ಕಂಚಿರು ಬೋತಿಕ್ಕು ನಮ್ಮ ಮಸ್ತ್ ಗಾಳಿ ಉಂಡು. ಅವನ್ನೆಲ್ಲ ಕೊಡೆ ರಾವೊಂದು ಲಂಚ್ ಇಂಚಿ ದೊಂಬುಡ್ಲ ಗಾಳಿ ಉಂಡು ಮತ್ತೆ ಅವಂಜಡ್ಡೆ ಇಂದೆ ಇಂದು ಅವ ಇಂದು ಅಂಡರ್ ಪಾಸ್ ಕಡತೀನಿ ಬೊಕ್ಕ ಮಿತ್ತು ಬಂದಾಗ ತಿಕ್ಕುಳು ನಮ್ಮ ಸುದೆ ಓಡಪುರ ಊರತ್ತೆ ಒಂಚೂರು ನೆಟ್ಟು ಮೇಂಟೆನೆನ್ಸ್ ವರ್ಕ್ ಒಂದುಂಟು ಪಂಡ ಒಂಚೂರು ಇಂಪ್ರೂವ್ಮೆಂಟ್ ಮಂತಂದುಳ್ಳಿ ತುಂಬ ಒಂಚೂರು ಪೂರ ಬೇತೆತ್ತೀನಿ ನಿತ್ಯದ ಎತ್ತದಂತೆ ಶೋಕ್ ಮಂತಂದುಳ್ಳೇರು. ಸೊ ಕಂಡ ಹೊಟ್ಟೆ ವರ್ಕ್ ಪೂರ ಆತನ ಯಾನು ಇವತ್ತೇ ಇಂಚು ಪೂರ ಉಪ್ಪನ ಆನ ಬೈಜಿ ಜನರ ಬರ್ಪೆ ಬೋಡಂಡ ಇನ್ನೇನು ಪೂರ ತುಚ್ಪಾಯರೆ ಓಕೆ ಬಾರಿ ಶೋಕದ ಪೂರ ಬೇಲೆ ಒಂದುಂಟು ಕಂಪ್ಲೀಟ್ ಏನೇನಿಕ್ಲೆ ಪೂರ ತುಚ್ಪಾವೆ. ಇದ್ರೊಳಗೆ ಪೂರ ವೀಡಿಯೋ ಓದೋದು ಓಡ ಓದೋದು ಸಾರಿ ನಾನು ಫುಲ್ ದಿನ ಓಡ 8 ಜನ ಫುಲ್ದೇವು ಫುಲ್ ಆತಿದ್ದೀರಿ ಜನ ಇರುವ ಜನ ಫುಲ್ಲ ಅವನು ಇರುವ ಜನ ಫುಲ್ಲ ಅಂಡ ನಮ್ಮಲ್ಲೇ ತೊಗೊಳ್ತಾರೆ. ಒಂಜಿ ರೈಡಿಗೆ ಒಂಜಿ ಗ್ರಾಮ್ಸ್ ಈ ಓಡೋಡಿಕ್ಕಾಗಲಿ 10 ಜನ ಉಂಟು ರಾತ್ರಿ ಎಲ್ಲ ಫುಲ್ ಆಯರ್ ಉಂಟು. ಸೊ ಫುಲ್ ಆಯ್ನೆ ಈ ಓಡ ಹೋಗ್ಕೊಂಡು ಅಂಚಿದೆ ಬೇಕು ಈ ಆಯರಿಗೆ ಆ ಆಯರಿಗೆ ಹೋಗ್ಕೊಂಡು ಈ ಓಡ ಕಡತ್ತಿನಕ್ಕೆ ಒಂಜಿ ದಿರಮ್ಸ್ ಇದೆ ತಂದು ಒಂಜಿ ದಿರಮ್ಸ್ ಕೊಂಡ ಊರ್ದು ಒಂಜಿ 23 ರೂಪಾಯಿ ಕೊಟ್ಟು ಹಾಕೋದು. ಸೊ ಒಂಜಿ ದಿರಮ್ಸ್ ಕೊಡ್ದು ಒಂಜಿ ಏರಿಯದ್ದು ಅಂಚಿದ ಬೇಕು ಹೋಯ್ರೆ ಬರ್ದುಬೈ ಏರಿಯಾಗೆ ದುಬೈ ಏರಿಯಾ ಬೇರೆ ಏರಿಯದ್ದು ಬರ್ದುಬೈ ಏರಿಯಾಗೆ ಹೋಯ್ರೆ ಸೌಂಡ್ ಅಂತ ಕಮ್ಮಿ ಬರೋಣಿಕ್ಲೆ ಮೋಟಾರ್ದಲ್ಲ ಸೌಂಡ್ ಉಂಡು ಅಂಚಾದು ಫುಲ್ಲು ಬೆಗರೊಂದುಂಡು ಮಸ್ತ್ ಇತ್ತನಿಕ್ಲೆ ತೂವಲೆ ಒಂಜಿ ಕಾರ್ಗೋ ಬೋಟ್ ಪೋಂದುಂಡು ನೈಟ್ ಮಸ್ತ್ ಸಾಮಾನು ಪೂರ ದೀತಿರು ಮುಲ್ಪರ್ದು ಪಿದೈ ಬೇತೆ ದೇಶಗಳ ಹೋಗ್ಕೊಂಡು ಅಂಚಿರ್ದು ಇಂಚಿಲ ಬರ್ಕೊಂಡು ಇರಾನ್ ಕುವೈಟ್ ಅಂಚಿ ಬಂದು ಕೆಲವು ಕಂಟ್ರಿಗೆ ಹೋಗ್ಕೊಂಡು ಕರೆಕ್ಟ್ ಓಡ ತೋಡು ಅಂದಂಡ ಅಂದೇನು ತೂಲೆ ಮತ್ತೆ ಬೇತೆ ಓಡ ಯಾನು ಇಂಚಿದ ಮೇಟ್ ಓಡೋಡುಳ್ಳೆ ಅಂಚ ಆಯ್ತ ಫೋಟೋ ಒಂಜಿ ಶೋಕ್ ತೆಪ್ಪೆರಾಡು ವೀಡಿಯೋ. ಸೊ ಈ ಓಡ ಅವರ ಮುಲ್ಪರ್ದು ಜನ ಇರುವ ಜನ ಒಂದು ಅಂಚಿ ಹೋಗ್ಕೊಂಡು ಪಕ್ಕ ಅಂಚಿರ್ದು ಬೇರೆ ಇಂಚಿ ಬರ್ತಾರೆ ಮತ್ತೆ ವೇಟಿಂಗ್ ಇರಲಿಲ್ಲ ಬೇತೆ ಓಡೋದು ಎತ್ತಿನೇ ಆಯ್ಬೋದು ಪಾರ್ಕ್ ಮಾಡ್ತೇನೆ ಪಕ್ಕ ಆಯನ ಟರ್ನ್ ಬಂದಾಗ ಆಯ ಅಲ್ಪಟ್ಟು ಕೊಡ್ತೀವಿ. ಸೊ ಅಂಚೆನೆ ಓಡ ಬರ್ಕೊಂಡು ನಡುಟು ಎಲ್ಲ ಟೈಮ್ ಉಪ್ಪುಣದ ಒಂದು ಅಲ್ಪ ಪಾರ್ಕ್ ಇಜ್ಜಿಂದಂಡ ನಡುಟೆ ಸುದ ಕೆನಲ್ದ ನಡುಟೆ ಉಂಟು ಅದಕ್ಕೆ ಇತ್ತೆ ತೂವಳ್ಳಿಗಳಿಗೆ ನಮ್ಮ ಓಡ ಬೋಂದುಂಡು ಪೂರ ದುಬೈದ ಕೆನಲ್ದ ಬರೀಟ್ ಪೂರ ಎತ್ತು ಪೂರ ಬಿಲ್ಡಿಂಗ್ಸ್ ಪೂರ ಉಂಡು ಪೂರ ತೋಜೊಂದುಂಡು ಮಸ್ಜಿದ್ ಬಿಲ್ಡಿಂಗ್ಸ್ ಪೂರ ತೋಜೊಂದುಂಡು ಬೇತೆ ಓಡ ಬರ್ಪಿನೆಲ್ಲ ತೋಜುಂಡು ಸ್ವಲ್ಪ ನೀರಿಡು ನಂಗೆ ಏಮೆ ಬೊಕ್ಕ ಅವರವರ ಮೀನು ಪೂರ ತುಯರ್ದಿಕ್ಕಿನ ಬೊಕ್ಕ ಒಂಜಿ ಜೆಲಿ ಫಿಶ್ ತುಯರ್ದಿಕ್ಕೊಂಡು ಈ ದೊಂಬು ತೂನಾಗ ನನಗೆ ಈ ಕಂಟೆಂಟ್ ಇನ್ನಿತ್ತ ಬುರ್ಚಿಂದ ಆಗೋದಿರ್ತದೆ ಯಾಕಂಡೆಲ್ಲ ಬೈಯಾಡು ಮೀನು ಬತ್ತು ಮಂತು ತೋಲಿಂದ ಹಾಕೊಂಡು ಅಂಚ ದೊಂಬು ಉಂಡು ಬೆಗ್ಗಾರ್ದು ಚಂಡಿ ಬುಟ್ಟಿ ಆಗ್ತದೆ. ನಾನು ಚೂರು ಲೈವ್ ಇತ್ತಿ ನಡೆದಾದ್ರೆ ಇಂಕ ಚೂರು ಲೇಟ್ ಆಗ್ತಿದ್ದ ನನ್ನ ಇದು ಇತ್ತೆ ನಾನು ಬತ್ತಿನ ಸೈಡಿದ ರೋಡು ಅವ ಗಾಡಿ ಪೂರ ಪೋಪಿನ ತೋಜು ಅಂಚಿ ಬಿಲ್ಡಿಂಗ್ಸ್ ಪೂರ. ಸೊ ಅಲ್ಪನೇ ಇಕ್ಕಾರ ಒಂಜಿ ಕುಡೊಂಜಿ ಸ್ಟೇಷನ್ ಉಂಡು ಅವಳೆತ್ತೆ ಎದುರು ತೋಜು ಸ್ವಲ್ಪ ರೆಡ್ ಸೈಡ್ ಇಲ್ಲ ರೆಡ್ ಸ್ಟೇಷನ್ ಉಂಟು ಒಂಜಿ ನಾನು ಬತ್ತಿನ ಅವು ದೇರ ಸ್ಟೇಷನ್ ಬರ್ತಾರೆ ಬೊಕ್ಕೊಂಜಿಂದು ಸೂಕು ಸ್ಟೇಷನ್ ಉಂಟು. ಸೊ ರೆಡ್ ಕೋಡ್ ಹಿಡಿದಿಲ್ಲ ಬೋಟ್ ಬತ್ತೆರ ಹಾಕೋದು ಅಂಚಿದ ಮೆಟ್ಟು ಒಂಜಿ ಚೂರು ಇಕಾರ ಉಂತಿರ್ಬೋದು ಬೊಕ್ಕೊಂಜಿ ಚೂರು ಅಕಾರ ಉಂಟು ಓಕೆ ಎಂತೆಲ್ಲ ಬೋಟ್ ಇತ್ತೆ ಆಯರಿಗೆ ಬರ್ತದೆ ಎತ್ತೆರಾಡು ಬೋಟ್ ಪೂರ ಒಂದು ದಿನ ತೋಜಿರುತ್ತೆ ಅವಲೇ ಪಾರ್ಕಿಂಗ್ ಇಂದ. ಸೊ ಒಂದು
ಬರ್ತಿದ್ದು ಜತ್ತ ಇಂಚಾಲ ಬೋಟ್ ಅಲ್ಲಿ ನೋಡಿ ಅವನು ಸೊ ನಿಮಗೆ ನೋಡ್ಕೊಂಡು ಬರ್ತೀವಿ ಮಾತಾಕೊಂಡಿಲ್ಲ ರಿಪೇರಿದ ಬೆಲೆ ಅವನು ಲಂಚ ಅದು ಪೂರ ಇತ್ತೇನು ಜತ್ತದು ಮೆಟ್ರೋಡ್ ಪೂರ ಬತ್ತೆ ಓಡ ಕಡೆ ಹತ್ತದು ಗಡ್ಡ ಪೂರ ಎತ್ತದು ಮೆಟ್ರೋಡ್ ಪೂರ ಬತ್ತದು ಇತ್ತೇನು ಅನ್ನ ಇಲ್ಲಡೆ ಫೋನ್ದುಲ್ಲೆ ವಾಕ್ ಮಂತೊಂದು ಕೆಲವರು ಖಾಲಿ ದುಂಬುಡಿ ನಡ್ತೊಂದುಲ್ಲೇರು ಒಂಜಿ ಕೊಡೆಲಜ್ಜಿ ಟೊಪ್ಪಿಲಜ್ಜಿ ದಾಲಜ್ಜಿ ಅಪ್ಪ ತಲೆ ತಿರ್ಗೊಂದುಂಡು ಟೊಪ್ಪಿ ಅಂಡಲ್ಲ ದಿಂಡ ಓಕೆ ನಾನು ಟೊಪ್ಪಿ ದೀವಂತ ಇತ್ತ ಕೊಡೆ ಉಂಡು ಟೊಪ್ಪಿ ದೀತಿ ಜಾತೆ ಸ್ವಲ್ಪ ಒಂಜಿ ಮಾರುನ ರಿಕ್ಷಾ ಉಂಟುಂಡು 2 ಗಂಟೆಲ್ಲ ಬೋರ್ಡನ್ನೆಲ್ಲ ಕಾಂಟ್ಯಾಕ್ಟ್ ಮಾಡ್ಲಿ ಇದು ಬೈರ್ದು ಎಂಗ್ಳು ಕಡಪುವ ಸೋಕದೊಂಜಿ ರಿಕ್ಷೆ ನಡಪೂಜಿ ಮಾಡಿದೆ ಖಾಲಿ ಒಂದು ದಿನ ಮಾತ್ರ ಮಣ್ಣು ಮತ್ತು ಹೋತನು ಫ್ರೆಂಡ್ಸ್ ಒಂದೊಂಜಿ ನಾನು ಎಲ್ಲಿಯ ವೀಡಿಯೋ ಇಂಚೇನೆ ಮಂತೀನಿ ಒಂಜಿ ಕಾನ್ಫಿಡೆನ್ಸ್ ಬಿಲ್ಡ್ ಮಾಡ್ತಾರೆ ಸೊ ವೀಡಿಯೋ ಇಂಚಾತ ನಂಗೆ ಗೊತ್ತಜ್ಜಿ ಇಷ್ಟ ಅಂಡ್ ಒಂಜಿ ಲೈಕ್ ಮಾಡ್ಪ್ಲೆ ಅಂಚೆನೆ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ನಾನೊಂದು ಹೊಸ ವೀಡಿಯೋ ತೊಟ್ಟಿ ತಿಕ್ಕಿಗ ಇಟ್ಟಂಡಲ್ಲ ಸೊ ಓಡದ ವೀಡಿಯೋ ಎಲ್ಲಿಯ ವೀಡಿಯೋ ಎಂಚಾಂಡ ತೂಲೆ ಮಾತೆಲ್ಲ ಸಪೋರ್ಟ್ ಬಂತಂದು ಪ್ಲೇ ನಾನು ದಿನೋಲ 8:30 ಇಂಡಿಯನ್ ಟೈಮಿಂಗ್ ಬೈಯಾಡು ಲೈವ್ ಉಡುಪೆ ಗದಂಡಲಂಜಿ ಪದ್ಯ ಪನೊಂದ ಪಾತೆರೊಂದು ಪತ್ತೊಂದು ಮಸ್ತ್ ಜನ ಬರ್ಪೇರಿ ಸೊ ನಿಖಿಲ್ಲ ಟೈಮ್ ತಿಕ್ಕಂಡ ಫ್ರೀ ಇತ್ತ ಡಬಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಇಡೀ ಪನೊಂದು ನಾನು ಈ ವಿಡಿಯೋನ ಮುಗಿಪೋಯ್ ಬಾಯ್ ಬಾಯ್.